ಹಾಯ್ ಹಲೋ ನಮಸ್ಕಾರ ಯಾನಿಕಲ್ಲ ಅನ್ವಿತ ಉಡುಪಿ ಹರೇ ಕೃಷ್ಣ ಮತ್ತೆಲ್ಲ ಎಂಚುಲ್ಲರು ಮತ್ತೆಲ್ಲ ಸೌಖ್ಯ ಉಲ್ಲರ್ ಪಂಡ್ದೆ ನನ್ವೆ ಇನ್ನಿತ ಎಂಕಲ್ನ ರ್ಯಾಂಡಮ್ ಮಿನಿ ಬ್ಲಾಗಿಗೂ ಸ್ವಾಗತ ಸುಸ್ವಾಗತ ಬರ್ಸ ಜೋರು ಬರ್ನಾಗ ತಿಂಡಿಗೆ ಮನಸ್ಸಾಪುನು ಸಹಜ ಅಂಚ ಎನ್ನ ಮಲ್ಲಣ್ಣೆ ಮಲ್ಲ ಮನಸ್ಸು ಮಲ್ತದ್ದು ಕೊಣದಿತ್ತೆ ಗೋಬಿ ಮಂಚೂರಿ ಸೊ ಅವೇನು ತಿಂದು ಒಣಸ್ ಮಲ್ತು ಜೆತ್ತಿನ ಬರ್ಸ ಮಾರೆ ಬರ್ಸ ಅಂಚ ಇನಿ ಮಾರ್ನಿಂಗ್ ಲಕ್ಕನಗ ಬರ್ಸ ಕುಲ್ಲನಗ ಬರ್ಸ ಟೋಟಲಿ ಪನೋಡಾಂಡ ಬರ್ಸ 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 ಅಂಚ ಇಲ್ಲದ ವಲಯ ಸೊತ್ತ ಕುಲ್ಲುನ್ ಪಂಡ ಬೋರಿಂಗ್ ಅಂಚ ಫ್ರಿಜ್ ಕ್ಲೀನ್ ಮಲ್ಪುಗ ಪಂಡು ಪೋಯೆ ಅರ್ಧ ಫ್ರಿಜ್ ಕ್ಲೀನ್ ಮಲ್ಪನಗನೆ ಎನ್ನಡು ವೀಡಿಯೋ ಮಲ್ಪೊಡಿತ್ತುನತ ಪಂಡು ಬೊಕ್ಕ ಚಾರ್ಜ್ ಹಿಡ್ದಿತ್ತಿನ ಮೊಬೈಲ್ ಬತ್ತತ್ತು ಚೂರು ವೀಡಿಯೋ ಮಲ್ತೆ ಬಟ್ ಎಂಕ್ ಬೇಲೆ ಮಲ್ಪನಾಗ ಮೊಬೈಲ್ ಪತ್ತುನ್ ಬಂಡ ಆಪುಜಿ ಅಂಚ ಕ್ಲೀನಿಂಗ್ ಮತ್ತು ಆಯ್ ಬೊಕ್ಕನೆ ಒಂಜಿ ಕಿಂಜ ವೀಡಿಯೋ ಶೂಟ್ ಮಂತೆ ತೂಲೆ ಏತ್ ಕ್ಲೀನ್ ಆತನ್ ಪಂಡು ಫೈನಲಿ ಬರ್ಸ ಬತ್ತನಲ್ಲ ನಮ್ಮ ಒಲೆದ ಬೇಲೆ ಆಂಡು ಪಂಡು ಮಸ್ತ್ ಖುಷಿ ಆಂಡು ಅವೆಡ್ದು ಬುಕ್ಕ ಎಂಕಲ ಇಲ್ಲಡು ಬನ್ಸ್ ಕೊಣತಿತ್ತೇರು ಸೊ ಇಂದು ಎಂಕ್ ನಿಜವಾದ್ಲ ಚೂರ್ಲ ಇಷ್ಟ ಆದಿತ್ತು ಜಿ ಎಂಕ್ ಬನ್ಸ್ ಪಂಡನೇ ಇಷ್ಟ ಇಜ್ಜಿ ಆಂಡೆಲ್ಲ ಒಂಜಿ ಒತ್ತಾಯುಡು ಚೂರು ತಿಂಡೆ ಐಟ್ಲ ಚಾಲ ಇತ್ತುಂಡತ ಅಂಚತಿ ನೀನು ಮುಲ್ಪೇನು ಬೆಂಡೆಕಾಯ್ದ ಪಲ್ಯ ಮಲ್ತಿದ್ದೆ ಒಂದಂತೂ ಚೂರಾಂಡಲ ಲಾಯ್ಕ್ ಆತಂಡವೆ ಇನ್ನಿತ ಪಲ್ಯ ನಿಜವಾದ್ಲ ಲಾಯ್ಕ್ ಆದಿತ್ತಂಡು ಅಂಚನೆ ಒಣಸಿಗದಾದ ಇತ್ತಂಡು ಪಂಡ ತುಲೆ ಬೆಂಡೆಕಾಯಿ ಪಲ್ಯ ಒಣಸು ಅವೆಡ್ದು ಬೊಕ್ಕ ಕುಕ್ಕು ಎಂಕ್ ಮಸ್ತ್ ಇಷ್ಟ ಎಂಕ್ ಕಾರ್ವಾರೊಡಿಪ್ಪನಾಗ ಇಂಚನೆ ಕುಕ್ಕು ಪಾರ್ದು ಒಣಸ್ ಮಲ್ತೊಂದಿತ್ತ ಅವಂತೂ ಮಸ್ತ್ ಇಷ್ಟ ಎಂಕ್ ಅವೆಡ್ದು ಬೊಕ್ಕ ಕೂಡ ಬರ್ಸ ಬರೋ ಶುರುವಾಂಡು ಪೋವೆರೆಗೆ ಇಷ್ಟ ಇಜ್ಜಿಪಿದೈಕ್ ಅಂಚ ಬರ್ಸಲ ಬರೋಂದಿತ್ತಂಡು ಓಕೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಆನದನ್ ಟೇಕ್ ಕೇರ್ ಬೈ ಬಾಯ್ ಒಂದೊಂಜಿ ಕಿಂಜ ವೀಡಿಯೋ ಅವೇ.